Welcome back our YouTube channel. In English kori sukka maltunalla. Aike angadi eddu 1 kg kori pata bachudha. Anche first avena patra padu sari clean maltu nodu. Ee kori sukka mast soka pondu mami malpuno. Inde nora maltarna bokku maltonde kodunda pondu. Anche avara try malta comment malpi incha atundu pandadu. ನಮ್ಮ ಕೋರಿ ಸುಕ್ಕ ಮಲ್ಪನಾಗ ಕೋರಿದ ಮಾಂಸನ ಸರಿ ಕ್ಲೀನ್ ಮಾಡ್ತಾ ನೋಡು. ಇತ್ತೆ ಕ್ಲೀನ್ ಮಾಡ್ತದಂಡು ನೆಕ್ಸ್ಟ್ ನಮ್ಮ ಕೋರಿ ಸುಕ್ಕಾಗ ರೆಡಿ ಮಾಡ್ತನ್ಕ ಫಸ್ಟ್ ನಮ್ಮ ನೀರುಳ್ಳಿ ಕಟ್ ಮಾಡ್ತನ್ಕ ನೀರುಳ್ಳಿ ಮೆಣಸಿನಕಾಯಿ ಕಟ್ ಮಾಡ್ತನ್ಕ ಫಸ್ಟ್ ನಮ್ಮ ಬಾಣಲೆಗೆ ಎಣ್ಣೆ ಪಾಡ್ದು ಆಯ್ಕೆ ಬೆಳ್ಳುಳ್ಳಿ ನೀರುಳ್ಳಿ ಪಾಡ್ದು ಫ್ರೈ ಮಾಡಿಕೊಡು ಬೊಕ್ಕ ಜೀರಿಗೆ ಚೂರು ಕೊತ್ತಂಬರಿ ಪಾಡ ನೋಡು ಬೊಕಾಯಿಕು ಚೂರು ಮೆತ್ತೆ ಪಾಡೋಡು ಅಪ್ಪರ ಪಾಡ್ದು ಫ್ರೈ ಮಲ್ತು ನೋಡು ಬೊಕ ಇನ್ನೇನು ಫ್ರೈ ಮಲ್ತು ತೋಲೆ ಮಸ್ತ್ ಎಡ್ಡೆ ಬರ್ಕೊಂಡು ಬೊಕ್ಕ ಚೂರು ಪುಳಿ ಪಾಡೋಡು ನೀರುಳ್ಳಿ ಬೆಳ್ಳುಳ್ಳಿ ಕೊತ್ತಂಬರಿ ಜೀರಿಗೆ ಮೆಂತೆ ಪುಳಿ ಇವತ್ತ ಮುಂಚಿ ಪಾಡ್ದು ಫ್ರೈ ಮಾಡ್ತು ನೋಡು ಕಡೆ ಗರಂ ಮಸಾಲ ಫ್ರೈ ಪೂರ ಆದಿ ಪಕ್ಕ ಲಾಸ್ಟ್ ನಮ್ಮ ಒಂಥರ ಗ್ರೈಂಡ್ ಮಾಡ್ಕೊಂಡು ನೆಕ್ ನಮ್ಮ ತಾರ ಯೂಸ್ ಮಾಡ್ತಂದಲ್ಲ ಅಂಚೆ ತಾರ ಏನು ಫ್ರೈ ಮಲ್ಪೊಡು ತಾರ ಸುಕ್ಕ ಪುಳಿ ಮುಂಚೆ ಹಾಕೊಂಡು ಒಂದ್ಸರೆ ತಾರ ಕೋರಿ ಸುಕ್ಕ ಮಲ್ಪರೆ ನಮ್ಮ ಫಸ್ಟ್ ಬಾಣಲೆಗೆ ಎಣ್ಣೆ ಪಾಡ್ದು ಐಕೆ ನೀರುಳ್ಳಿ ಮುಂಚಿ ಪೂರ ಪಾಡ್ದು ಫ್ರೈ ಮಲ್ಪೊಡು ಬೊಕ್ಕ ನಮ್ಮ ಕೋರಿ ಪಾಡ್ದು ಐಕೆ ಉಪ್ಪು ಮಂಜಲ್ ಪೂರ ಪಾಡ್ದು ಬೊಕ್ಕ ಅರೆಪ್ಪು ಪಾಡೋಡು
ಕೋರಿ ಫ್ರೈ ಆದ್ಬೇಕಾಯ್ತು ನಮ್ಮ ಮಂಜಲು ಉಪ್ಪು ಪೂರ ಪಾಡೋಡು. ನೆಕ್ಸ್ಟ್ ನಮ್ಮ ಪೆರೇನ ತಾರೆಯಿನ ಗ್ರೈಂಡ್ ಮಾಡ್ತಾ ನೋಡು.